ಕೋರ್ಟ್ ನೀವು ಇಲ್ಲಿ ಆಯ್ಕೆ ಮಾಡಬೇಕು, ಯಾವ್ದು ಹೈಕೋರ್ಟ್, ಸುಪ್ರೀಂ ಕೋರ್ಟ್ ಅಂತ. ಸೂರ್ಯಕುಮಾರ್ ಯಾದವ್ ಅವರಂತೆ ಕಂಡು ಬರ್ತಾ ಇದೆ. 44 ಕೊನೆಯ ಎಸೆತ. ವಾವ್. 45. ಇವತ್ತಿನ ಅಂಪೈರಿಂಗ್ ಮಾಡ್ತಾ ಇದ್ದಾರೆ ಸ್ಟ್ರೈಕರ್ ಆಗಿ ಮೈನಂತರಾಗಿ ಸ್ಕ್ರೂ ಡ್ರೈವರ್ ಸದಾನಂದ ಹಾಗೂ ಸೈಡ್ ಅಂಪೈರ್ ಆಗಿ ಗುಂಡ ಪ್ರಕಾಶ. ಅವರನ್ನು ನೋಡುವಾಗ ನಮ್ಮ ಸೇವಾಗನಂತೆ ಕಂಡು ಬರ್ತಾ ಇದ್ದಾರೆ. ಸಚಿನ್ ಅತ್ತೆ ಸೇವಾಗ ಇಂಚಿನ. ಅಲ್ಲಿ ಸತೀಶನನ್ನು ನೋಡುವಾಗ ಯಾವುದೋ ಶಾಲಾ ಮಕ್ಕಳ ಟೂರಿಗೆ ಮಾಸ್ಟರ್ ಕರೆದು ಬಂದಂತೆ ಕಂಡು ಬರ್ತಾ ಇದೆ. ಇವರ ಎಸೆತಗಾರಿಕಾ ವಿಭಾಗದಲ್ಲಿ ಮಲ್ಲ ಮಂಜು ಖ್ಯಾತಿಯ ಆರೂರ ಪೇಟಿ ಇವತ್ತು ಆಡಲಿಕ್ಕೆ ಬಂದಿದ್ದಾರೆ. ಚಾಂಪಿಯನ್ ತಂಡ ವಿಜಯಶಾಲಿಗಳು. 2 ರನ್ನಿನ ಅವಶ್ಯಕತೆ. ಕಾದು ನೋಡಬೇಕು ಏನಾಗ್ತದಂತ. ಮ್ಯಾಚ್ ಟೈ ಆಗಿದೆ. ಎದುರಾಳಿ ತಂಡವು ಟೈ ಆಗಿದೆ. ವಾವ್, ಕಂಗ್ರಾಚುಲೇಷನ್ಸ್ ನಿತಿನ್ ತಂಡಕ್ಕೆ. ಈ ಕ್ರಿಕೆಟ್ ಪಂದ್ಯಾಟದ ವಿಜಯಶಾಲಿಯಾಗಿದ್ದಾರೆ ನಿತಿನ್ ರವರ ತಂಡ. ಬಿಟ್ರೆ ಬನ್ನಿ ಅಂತ ಬಲ್ಲು ಬಿಟ್ರೆ ಬನ್ನಿ, ಬಲ್ ಬಲ್ ಟೈಟ್ ಮಲ್ತಾರ ನಾನು, ಓಕೆನಾ? ಬಲ್ಲು ಐಪುಲೆ ಬೊಕ್ಕ ಬಚ್ಚಿನ ಪೊಡಿ ಐಪುಲೆ. ಮಸ್ತ್ ಜನ ಬೈತಾರೆ. ಒಂಜಿ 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 50 ಜನ ಸೇರೋ ಜನ ಇತ್ತ. ಐದು ಮಾತ್ರ ಎನ್ನು ಜಾಸ್ತಿ, ಒಂದು 200 ಜನ ಮಿಕ್ಕುಲ್ಲೆ. ಬಾರಿ ಖುಷಿ ಆಗುಂಟು. ಎಂಗ ಊರ್ದಾಕ್ಲೆ ಒಂಜನ ಜೋಕ್ಲು ಪೂರ ಸೇರ್ದೆ. ಆಲ್ the best. ಬಾರಿ ಖುಷಿ. ಕ್ರಿಕೆಟ್ ನೀವು ಹೇಳ್ತಾರೆ, ಬೇಜಾರಲ್ಲ ಅದು. ಕೇಳಿದ್ರೆ ಎಂಗ್ ಸೆಕೆಂಡ್ ಬರ್ತಾ ಬಲ್ಲೆ ಜೋರಿ ಗೆಂದೋಡು ಸೋಪು. ಯಾವ ಇಂಚಿನ ಪಾತಿರ ಮಾರೆ. Court supreme court, high court, ಹೋ ಕೋರ್ಟ್? ಪಾದಾನ್ court. Court, high court ಜೊತೆಲೆ. ಓಲಾಪ್ ಓಲಾಪ್. ನಿಕ್ಕೋಗೋದೆ. ಜಗ್ಗಾಟಕ್ಕೆ ಫುಲ್ ಪ್ರಿಪೇರ್ ಆಗ್ತಾ ಇದ್ದಾರೆ ಇವರು. ಇವರು ಈಗ ಎಷ್ಟು ಪ್ರಿಪೇರ್ ಆದ್ರು ಈಗ ಇಲ್ಲಿ ಬೀಳುದೆ ಇವರು, 100% ಬೀಳು. ಅವಳಿಗೆ ಕೈ ಪೆಟ್ಟಾಗಿದೆ ನೋಡಿ. ಸ್ಟ್ರಾಂಗ್ ಇದ್ಲು. ಅರುಣ ಇತ್ತೆ, ಅರುಣ, ಅರುಣ ಇನ್ನ ಪೇರ ಸೋಬೆ. ವೈದ್ಯರ ಈ ಒಂಚೂರು ಕೋಚಿಂಗ್ ಕೊಡ್ರ. ವೈದ್ಯನ ವಿನ್ ಆಪೇರು ಇದನ್ನ ಹೆಚ್ಚು. ಒಂದೊಂದು ನಾ ರೈತ ರೈತ ಇನ್ನೊಂಜಿ ಕ್ರೀಡಾಕೂಟ ಆಯೋಜನೆ ಮಲ್ದಾರ್ ಮೂಲು ನೆತ್ತ ಬಗ್ಗೆ ಪಲ್ಲೆ ಪನಿಯ ಸಾವ್ ಇವು ಡಬ್ಬಿ ಬತ್ತೊಂದು ದೂರ. ಡಬ್ಬಿ ಬರ್ತಂದು ಕೆಲವು ಜನ ಪೂರ್ತಿ ಸಾಕು. ನೋಡಿ, ಇವತ್ತಿನ ಪ್ರಥಮ ಚಿಕಿತ್ಸೆಯ ವ್ಯವಸ್ಥೆಯನ್ನು ಮಾಡ್ತಾ ಇದ್ದಾರೆ ರೋಹಿತ ಇವರು. ಇವರನ್ನು ನಾನು ಬ್ಯೂಟಿಫುಲ್ ಅಂತ ಕರಿತೇನೆ, ಯಾಕೆಂದ್ರೆ ಇವರ ತಂದೆ ಸುಂದರ, ಅದಕ್ಕೆ ಬ್ಯೂಟಿಫುಲ್ ಅಂತ ಕರೆಯೋದು ನಾನು. ನಿಮ್ಮ ಬೇರೆ ಕ್ರಿಕೆಟ್ ವಿನ್ ಆದ ಅರ್ನ ಲವರ್ಗೆ ಫೋನ್ ಹೊಲ್ತಂದಿಲ್ಲ ಯಾರು ವಿನ್. ಗೊಬ್ಬರ ಗೊಬ್ಬರ ಫೋನ್. ಇನ್ನು ಸಸ್ಯ, ಇನ್ನು ಸಸ್ಯ ಬಾರಿ ಒಂಜಿ ಹುಮ್ಮಸ್ಸು ಮ್ಯಾಚ್ ಆವೊಂದುಂಡು ಮೂಲು ವಾಲಿಬಾಲ್. ಆಗ ಮರ್ದ ಚೀಟ್ ಕೊರ್ಲೆ. ಬೇರೆ ಬೇರೆ ಸೇಮ್ ಬೇರೆ ಮರಿ ಎಂ ಪಿ ತೂಲೆ ಕಾಪುಂಡು. ಬೇರೆ ಸೇಮ್ ಎಂ ಪಿ ಇತನಿಗಳು. ವಿನ್ನಾಪರ, ವಿನ್ನಾಪರ ಇದು ವಾಲಿಬಾಲ್ the team captain ಎಂತ? ವಿನ್ನಾಪರ, ವಿನ್ನಾಪರ, ವಿನ್ನಾಪರ. ಮೇ ಮೇ ವಿನ್ ಆಯ್ತಿನ ಜೋದೆತ್ತೋನೆಗೆ, ವಿನ್ ಆಯ್ತಿನ ಜೋದೆತ್ತೋನೆಗೆ ವಿನ್ನಾಪರ. ವಾಲಿಬಾಲ್ ತಂಡ ರಚನೆ ಆಗ್ತದೆ. ಇನಿಮುಟ್ಟ ವಾಲಿಬಾಲ್ ಮುಟ್ಟಾಂದಿನಗಳು ಇನ್ನು ಇನಿಮುಟ್ಟ ವಾಲಿಬಾಲ್ ತಂಡ ಗೊಬೀಟ ವಾಲಿಬಾಲ್. ವಾಲಿಬಾಲ್ ಇಂಚ ಮಾಡದೆ ಗೊತ್ತಿದೆ ಇಲ್ಲಿಗೆ. ಪ್ರಕಾಶ್ ಸದಾನಂದ್, ಪ್ರಕಾಶ್ ಯಾನೆ, ಪ್ರಕಾಶ್ ಸದಾನಂದ್, ಸುಧೀರ್, ಪ್ರವೀಣ್, ವಿನಿತ್, ತಿಮ್ಮಯ್ಯ ಎಂದು ಇನಿಮುಟ್ಟ ವಾಲಿಬಾಲ್ ಮುಟ್ಟಿದ್ದು ತೂತುದ್ದ ಮಾತಿರ್ಲಿ. ಸಹಕಾರ ಮಾಡ್ಕೊಳ್ಳಿ ಚಪ್ಪಾಳದ ಮುಖಾಂತರ. Wow, what a beautiful shot ಡಿಮ್ಮ. ನೋಡಿಯಂತೆ ಅಲ್ಲಿ ತಿಮ್ಮಪ್ಪಣ್ಣನವರ ಉತ್ಸವವನ್ನು ನೋಡಿದಾಗ ಈಗಿನ ಜವಣ್ಯರಲ್ಲಿ ಅಂತ ಉತ್ಸವ ಕಂಡು ಬರ್ತಾ ಇಲ್ಲ. ಎಂಚಾಡ್ದೆ ಇದು ಗೇಮ್ ಎಂಚಾಡೆ ಇನ್ನಿತ ಪಾತಿರ್ಲಿದೆ ಈಗಲೇ ಅಂಜಾಲ್ದ ಪೀಸ್ ಬೋರ್ಡ್ನ ಪಲ್ಲೆ ಎಂಜಾಯ್ ನಾವು ಸತ್ಯ ಏ ಸತ್ಯ ಎಂಜ ಪೂರ್ಣ ಕಂಗ್ರ್ಯಾಚುಲೇಷನ್. ಎಂಚ ಎಂಚ ಒಣಸ ಎಂಚ ಬಾ ನೀರು ಗೊಬ್ಬಿಜಾರ ಅಂದದೆ ಉಂಡಿನ ಮಾತ್ರ ನನ್ನ ನನಗೊಬ್ಬಡು ಎನ್ನ ನನ್ನ ನನವಾಡೆ ಗೊಬ್ಬು ಉಂಡು ಜಪ್ಪು ನೀರು ತುಲೆ ಮುಗಲೆ ಗೊಬ್ಬರ ಆತ ಇಂಟ್ರೆಸ್ಟ್ ಇಚ್ಚಿನಲ್ಲ ಉಣಿಯರ ಮಾತ್ರ ಕರೆಕ್ಟ್ ಸಾಲು ಉಂತಿದ್ದೇರು ತುಲೆ ಬೇರೆ ಬಲ್ ಫಸ್ಟ್ ಬಲ್ಲಿಡು ಸೋತೇರ್ನಲ್ಲ ಮುಳು ಉಣಿಯರ ಮಾತ್ರ ಫಸ್ಟ್ ಬೈದೇರು ಬೇರೆ ನಮಕ್ ಬೇರೆ ತುಲೆ ನಮ್ಮ ಬಲಸೊಂದುಲ್ಲೇರು ಎಂಚಾಪುಡು ಅದೇ ಗುರು ಅಪ್ಪು ಶೆಟ್ಟಿ ಈ ರೌಲು ಪೊಕ್ಕಡೆ ಉಂತಿನ ಒಂಜಿ ಬಾಲ್ ಕಂತಾರೆ. ವಾವ್ ನೆಕ್ಕೊಂಜಿ ಕಾಸು ಕಲೆಕ್ಷನ್ ಅಲ್ಪ್ಲೆ ನಮ್ಮೆ ಇಂಜ ಗೊಬ್ಬಿಯಾರ ನಿಕಲು ಓಲ್ ಗೊಬ್ಬಿ ನನಗೊಬ್ಬು ಛೇ ಅಜ್ಜಾರ ಉಂಡಾರಾ ಒಣಸಾಣ ಒಂತ ಉಂಡಾರಾ ಒಣಸಾಣ ಬಾರಿ ಪೊರ್ಲು ಅಜ್ಜಾರೆ. ಗುರುಸ್ವಾಮಿ ಶ್ರೀ ದೇವಪ್ಪ ಕರ್ಕೇರ್ನ ಮುಂದುವಡತ್ತೋಡು ಸರ್ವ ಸದಸ್ಯರು ಗ್ರಾಮದ ಕೊಲು ಭಕ್ತಾಭಿಮಾನಿಗಳು ಮಾತೆಲ್ಲ ಸೇರಿ ಈ ಕಾರ್ಯಕ್ರಮ ಮಾಡ್ತಾರೆ. ನೆಟ್ ಮಾತೆಲ್ಲ ಸಹಕಾರ. ಹಾಂ thank you thank you. ನಮ್ಮ ಯಾನು ನೆಕ್ಕರಗಳಿಗೆ ಬೈದೆ ಏನೊಂಜಿ ಕಮೆಂಟ್ರಿ ಬಂದ್ರೆ ಇದ್ದೀರಿ ಅಂಚ ಬಾರಿ ಖುಷಿ ಅನ್ಮುಕ್ಕಲ ಒಂಜಿ ಉತ್ಸಾಹ ಒಂಜಿ ಒಂಜಿ ಮಾತಾ ಜವನಿಯರನ್ನು ಒಟ್ಟುಬಾರ್ದು ಒಂಜಿ ನೀ ಕ್ರೀಡಾಕೂಟ ಮಲ್ದೇರು ಬೆಳ್ಳಿ ಹಬ್ಬದ ಪ್ರಯುಕ್ತ ಅಂಚ ಆ ಈತ ಪಾತ್ರಗಳ ರಪ್ಪೋರಿ ಕಂಡದು ಉಂಡೆ ಎಂಬೆ ಅಂಚ ಇನಿ ಐತ ಬಗ್ಗೆ ಇನಿ ಸಸ್ಯ ಹಿಂಗೆ ಫೋನ್ ಮಲ್ತು ಪಂಡೆ ಕಮೆಂಟ್ ಉಂಡು ಮರಳುಗಟ್ರೆ ನಮ್ಮನೆ ಯಾವನ ಇಡೇ ಬಣ್ಣಗೆ ಮಸ್ತ್ ಖುಷಿ ಅಂಡೆ. 25 ವರ್ಷ ಅಂಚಾದ ಬೆಳ್ಳಿ ಹಬ್ಬ ಬೆಳ್ಳಿ ಹಬ್ಬದ ಸಂಭ್ರಮ ಉಲ್ಲ ಎಂಕುಲು ಐತ ಪ್ರಯುಕ್ತ ಅದು ಎಂಕುಲು ನೆಟದ ಲೋಕಲ್ ಜವನಿಯರನ್ನು ಕೂಡಿಸೋದು ಆಟೋಟ ಸ್ಪರ್ಧೆ ದೀತಂಡು ಅಂಚಾದ ಪೂರೆರ್ಲ ನಮ್ಮ ಒಂಜಿ ಇಲ್ಲದ ಲೆಕ್ಕ ಉಲ್ಲ ನೆಟದು ಬಾರಿ ಖುಷಿಟಿಲ್ಲ ಪೂರೆರ್ಲ ಭಾಗವಹಿಸಿದರು ಅಂಚನೆ ಪೂರೆರ್ಲ ಸಹಕರಿಸಿದರು. ಸಂದೀಪ್ ಸಂದೀಪ್ ಶೆಟ್ಟಿ ಎಂಗಳು 10 ವರ್ಷದ ಒಟ್ಟಿಗೆ ನೃತ್ಯ ನಾಟಕ ಮತ್ತೊಂದು ಸ್ಕೂಲ್ದು ಅಂತ ಬಾರಿ ಖುಷಿ ಆಗ ಸಂದೀಪ್ ಶೆಟ್ಟಿ ನಾವು ಮಸ್ತ್ ಜನ ತೆಗ್ದೊಂದಿದ್ದಾರೆ ಕಾಮಿಡಿ ಕಾಮಿಡಿಗೆ ಗವರ್ನರ್ ಪೂರ ಮಸ್ತ್ ಗೇಮ್ ಲೆಕ್ಕ ಜಾಸ್ತಿ ಎಣ್ಣೆ ಜಾಸ್ತಿ ಬಾರಿ ಖುಷಿ. ಅರುಣೆ ಯಾನ್ ಬರೆದ ಫಸ್ಟ್ ನಾಟಕಡು ಅರುಣೆ ಒಂಜಿ ಕುಡಿನ ರೋಲ್ ಮಲ್ತಿದ್ದೆ ಅಂಚ ಬೇ ಡಾಕ್ಟರ್ ಅದ ಪೊಲೀಸ್ ಪೊಲೀಸ್ ಅವಜಿ ಮೆಮೊರಿಬಲ್ ಮೂಮೆಂಟ್ ಓಡೆ ಓಡೆ ಅವು ಮರಪೇರ್ನೇಜಿ ರೋಹಿತ್ ಪೊಲೀಸ್ ಐಟ್ ಆ ನಾಟಕಡು ಟೋಟಲ್ 35 ಜನ ವರ್ಲ್ಡ್ ರೆಕಾರ್ಡ್. ಮೂಜಿಗೋಡಿಗೆ ಏನು ಕೂಡ ಮೂಜಿಗೋಡಿಗೆ ನಾಟಕ ಖುಷಿಯಾದ ಆ ಟೈಮ್ ಎಂಗ್ಲ ಪೇಪರ್ ಪೂರ ಬತ್ತಿತ್ತು ವಿಷಯ ಎನ್ನ ತಂಗಡಿ ಬಂದ ನಾಟಕ ಐಟ್ ಅರುಣೆ ಒಂಜಿ ಎನ್ನ ಫ್ರೆಂಡ್ನ ಒಂಜಿ ಕುಡಿನ ರೋಲ್ ಮಲ್ತಿದ್ದೆ ಎಡ್ಡೆ ಕ್ಯಾರೆಕ್ಟರ್ ಮಲ್ತಿದ್ದೆ ಮಸ್ತ್ ಪುದರ್ ಪೂರ ಬತ್ತಿತ್ತು ಐಟು ಸುಮಾರು ಜನ ಎಂಕ್ಲು ಕಾಲೇಜ್ ಪೂರ ಎಡ್ಡೆ ಮಲ್ತದೆ ಎಂಕ್ಲೆಗ್ ಮಾಸ್ಟರ್ ಎಂಗ ಎಂಗ್ಲ ನಾಟಕ ಖುಷಿಯಾದ ಎಂಕ್ಲು ಒಂಜಿ ಲೆಕ್ಚರ್ ಎಂಕ್ಲೆಗ್ ಪದ್ಯ ಪೂರ ಬರೆದು ಆರೆ ಪಾತ್ರ ಪರಿಚಯ ಮಲ್ದಿರು ಉದಯ ಮಾಸ್ಟರ್ ಅಂಚ ಇನಿ ಅವೇ ಅಕಲ ಊರಿಗೆ ಬೈದ ಮಸ್ತ್ ಖುಷಿ ಅಂಡ್ ಅಂಡ ಯಾನ್ ಈತ ಪಾತ್ರ ಉನ್ನೊಂದೇ ಉಲ್ಲೆ ಗೌ ಬೇಜಾರು ಅಪ್ಪನೆ ಪಾಯಸಕ್ಕೆ ಒಗ್ಗರಣೆ ಆಡ್ತೀರಿ ಓ ಒಗ್ಗರಣೆ ಒಗ್ಗರಣೆ ಆಡುವುದಿಲ್ಲ ಪಾಯಸ ಪಾರ್ಜಿಯರ ರಾಜಿ ತಾರಾಯಿಗೆ ಉಪ್ಪಾಡ್ಲ ಆಡ್ತೀರಿ ಶೇ ಈರ್ ಎಡ್ಡೆ ಇಲ್ಲಾರ ಮಾರೆ ಶೇ ಈರ್ ಒಂಜಿ ಓವನಲ್ ಗೊಬ್ಬ್ಯಾರ ಈರ್ ಗೊಬ್ಬ್ಯಾರ ಏಜಿನ ಲೂಡ ಹಗ್ಗ ಜಗ್ಗ ಹಗ್ಗ ಜಗ್ಗಟ್ ಉಂಡಾ ಈಗಲ ಅಲ್ಲ ಈರ್ ವೈಪೋರ ಹೊರ ವೈಪು ಬೀಡಿಯಾ ಪೊಡಿ ವೈಪೋರ ಪೊಡಿ ಇದು ಡೈರೆಕ್ಟ್ ಇರ್ ಬಲ್ಲೆ ವೈಪು ಬಲ್ಲೆ ವೈಪು ಬೈಯರ್ ತುಕ ಇರು ಏತು ವೈಪೋರ್ ತೂಪೆ ಅವೇ ಮೂಲು ಈತ್ ಮಲ್ಲ ಮ್ಯಾಚ್ ಆವೊಂದುಂಡು ಮುಕಲ ಕಣ್ಣನಿ ಬಡಿದ ಡಿಸ್ಕಷನ್ ಆವೊಂದುಂಡು ತುಲೆ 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 ಆರ್ ಬಡಿದಿ ರಪ್ಪ ಈ ಅರ್ಜೆಂಟ್ ಇಡ್ಲ ಬಡಿದಿ ಬತ್ತು ಕಣ್ಣನಿ ದಾದ ಬನ್ನಿ ಈ ಡ್ಯಾನ್ಸ್ ಮಾಡ್ಕೊಡಿ ನಂಗೆ ಈ number subscribe comment ಮಾಡಿ ರೈಟ್ ಅತ್ತೆ ಎಂಚೆ ಅವು ಕಪ್ಪೆದ ಪುರ ಪೊಟ್ಟದೆ ಪುರ ಪನ್ಯ ಅವು ಮಂಟೆದಾನ ಮಂಟೆದಾನ ಏ ಪನ್ಯ ಎಂಚ ಅದೇ ಅದು ಆಗ್ತೇನೆ ಮುಟ್ಟ ಉಂತೆ ಪಂಡ ಮೇನ ಪಟ್ಟಡ ಮೇನ ಮೋನೆ ತೋಜು ತುಲೆಗೆ ಅಲ್ಲವೇ ನಿನ್ನ ರಡ್ಡು ಲತ್ತನೆ ನೆಟ್ ತಿಕೊಂಡತ ಅಲ್ಲ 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 ಇಲ್ಲಾಂಡ ಬಿಟ್ಟ ಕೊಂಡು ಅಂಚೆನೆ ದೆಪ್ಪಚ್ಚಿ ದೆಪ್ಪಚ್ಚಿ ಬಾಯ್ ತುಂಬ ನಗೆ ಏನ ಏತಾತನ್ ಬೇ ಸರ್ಗೆ ಏತ್ವಾತು ಸರ್ ಆನ ಆನಂದೆ ಆನ ಕೂಲಿಗೆ ಸರ್ಗೆ ಆಡ್ನೆಕ್ ಇರುವ ಸರ್ ಆತನಿ ಹೆಂಗಲ್ವ ಕುಂಟಾಜಿರ್ ನಿತ್ತನ್ ಬೇ ಸರ್ಗೆ ಹಾಂ ನಮ್ಮೊಟ್ಟಿಗೂ ನಮ್ಮೊಟ್ಟಿಗೂ ಸುಧೀರಣ್ಣೆ ಉಳ್ಳೇರು, ಸುಧೀರಣ್ಣೆ ಉಳ್ಳೇರು ಉಂಟ್ಲೆ, ಸುಧೀರಣ್ಣೆ ಉಳ್ಳೇರು. ಓಡೆ ಮುಟ್ಟ ಬಂಡಾರಿ ಇನ್ನಿತ ಕ್ರೀಡಾಕೂಟಗು ಫಸ್ಟ್ ಬಹುಮಾನ ಟಿಪ್ಪರ್ ಕೊರ್ಪೆ ಬಂತೇರು ವಾಲಿಬಾಲ್ದ ಅಣ್ಣ ದೆಕ್ಕದಕ್ಕೆ ಅಂತ ದೀವಡಿಗೆ ಅಂಚೆ ಖುಷಿ ಅಂತುಲೆ. ಮಸ್ತ್ ಜನ ಉಳ್ಳೇರು, ಎಂಜಾಯ್ ಮಲ್ತೊಂದುಲ್ಲೇರು. ಅಣ್ಣ ಈರುಂಡಾರ ಈರುಂಡಾರ ಎಂಚಾಣ ಎಂಚಾಣ ಇರೇ ಕಾರ್ಯಕ್ರಮದ ಈರ್ ಗೊಬ್ಬ್ಯಾರ ಈರ್ ಬಲ್ಲೋಯ್ ಪೋರ ಬೀಡಿ ಒಯ್ಪುಜಾರ ಪೋಡಿ ಒಯ್ಪುಜಾರ ಬಲ್ ಒಯ್ಪೋರ ಇರ್ ಬೈಯರ್ ಬಲ್ ದೇತ ನೋಡು. ಏ ಅಂಚತ್ತಿ ಬಲ್ ಒಯ್ಪೇರ ಬಲ್ ದೇತ ನೋಡು, ಬಲ್ ದೇತನೋರು. ಏ ಅಂದಂದ್ರೆ ಬೈಯರ್ ಬಲ್ ದೇತನೋರಿಗೆ ಅಂಚತ್ತಿ ಬಲ್ ಒಯ್ಪೇರ ದೇತನೋರಿಗೆ ಒಯ್ಪರದ ಕೊಡು. ಪಾಯಸ ಎತ್ತಂಡೆ ಬಾರ್ ಸೋಗದ ಪಾಯಸ ನೇ ಮುಳುಂಡುಲೆ ಬಾರ್ ಸೋಗದ ಪಾಯಸ ಏನ್ ತಿಂದೆ ಅಂಚ. ಇನ್ಯಾರನ್ನ ಬರ್ತ್ಡೇ ಕೊಡು, wish you happy birthday. ಮಸ್ತ್ ಖುಷಿ ಆಂಡ್ ಪಾಯಸ ಕೊಡ್ತೀರಿ ಮಾತೇನಲ್ಲ ಬಾಯಿನ ಚೀಪೆ ಮಲ್ದಿರಿ ಈರ್ಲಾ ದಿನ ಖುಷಿ ಟುಪ್ಲೆ ಜಾದ್ರು ತಿಂದಾರೆ ಇರು ಪಾಯಸ ಅಲ್ಲ. ಒಂಜಿ ಬೇರೆ ಓಟೆ ಮುಟ್ಟದಿಲ್ಲ, ಒಂಜಿ ವೈಟ್ ಕೈಟ್ ಬಲಸನ ಒಂಜಿ ವೈಟ್ ಪಾಯಸ ಬರ್ಪುಂಡು ಕೊರ್ಪುಣ ಈರ್ ಬರ್ಪುಜಾರ. ಆ ಬರ್ಲಿ ಇರ್ಲ ಬರ್ಲಿ ಹೆಚ್ಚಾತ್ರ ಹೆಚ್ಚಾತ್ರ ಪಾಯಸ ಚೀಪೆ ಬೊಕ ಪಾಯಸ ಚೀಪೇನತಿ ನೇನೆ ಮೂಲ ಕಾತೊಂದುಲ್ಲೇರು ರಡ್ಡು ಜನ ಮುಗ್ಲೆ ಪಾಯಸ ಬಾಡ್ಲಿ. ಏ ಸತಿ ಬತ್ತಾರ್ದಿ ನಿಮ್ಮಲ್ಲಿ ಏ ಸತಿ ಬತ್ತಲ್ಲ ಹೊರಣೆ ಹತ್ತಿನ ಸತ್ಯ ಹೊರಣೆ ಹತ್ತೀನಿ. ಹಾಂ ಹೊರಣೆ ಹಾಂ ಬಟ್ಟಲ್ ತುನ ಗೊತ್ತಾ ಅವನಿಗೆ ಹೊರಣೆ ಬರ್ತೀನಿ. ನೇ ಪಾಯಸ ತಿನ್ನೊಂದಿಲ್ಲ ಮಾತಾ ಅವ್ರ ಮೋನಿನ ತೋಜ ಹೋಜರಿ ಎಡ್ಡೆ ಎಡ್ಡೆಣ್ಣ ಭಾಳ ಖುಷಿ ಅಣ್ಣ. ಹಾಂ ಇರ್ನ ಮೋನಿನ ಬಂದ್ಬಿಡು ನಮ್ಮಲ್ಲಿ ರಡರ್ ಸರಿ ಪಾಯಸ ಅಂತ ವರ್ಚೋಡು. ಆ ಸೆಕೆಂಡ್ ಇಡು ಮಂಡಿ ಬೆಚ್ಚಿಡುಲೇರು ಅರೆ ಕೊಂಚ ಫಸ್ಟ್ ಬರೋಡು ಭಾರಿ ಆಸೆ ಇತ್ತು ಅವ್ರನ್ನ ಬುಲಿಪಚ್ಚ ಅವ್ರನ್ನ ಇನ್ನೇ ಹತ್ತನ ಎಲ್ಲ ವಿನ್ನಾಕ ಬುಲಿಪಚ್ಚ ಅವ ತೆಲಿಪು ಉಂಟು ಕುಲೋಂದ ಇನಿ ದಾದನ ಐತಾರ ದಿನ ಇದಿನ ಪೂರ ದಾರ ಎತ್ಕೊಂಡು ಇಲ್ಲ ಇದ್ದು ಇನಿ ಪೂರ ದಾರ ಇಜ್ಜ ಪೂರ ಮೂಲು ಅದೇ ದಾರ ಇಜ್ಜದೆ ಇನಿ ಉಂಡಾರ ಉಂಡಾರ ಒಣಸಾನ ನಿಕಲ ಶಾ ಪಗೆ ಮಾಡ್ಲಿಕ್ಕೆ ಮಲ್ಪೋರು ಒಂಜಿಲ ಮೋನೆ ತೋಜಾಜರು ಆ ಅರುಣನ ಪೊಟಿ ಒಂಜಿ ಭಯಂಕರ ಮಾರೆ ಮೋನೆ ತೋಜಾಜಿ. ಅರೆ ಮಾಸ್ಕ್ ಅರೆ ಮಾಸ್ಕ್ ಮಾಡೋದು ಬೈದಲ್ಲಿ ಪಾಯಸ ಎಂಚಾನ್ ಪಾಯಸ ಅವಳು ತಿಂದು ಕೂಡ ಪತೊಂದು ಬೈದೇರು ಬೇರೆ ಕುಟ್ಟಿದೊನ್ನೆ ಗೊಬ್ಬರ ಎಲ್ಲಿ ಪುನಃ ಗೊಬ್ಬರ ಕುಟ್ಟಿದೊನ್ನೆ ಅದೇ ಇತ್ತೆ ಗೊಬ್ಬರ ಅದೇ ಇತ್ತೆ ಗೊಬ್ಬರ ಬಿಡ್ಪಿಜಾರ ಏರು ಕಣ್ಣು ಬಿಡೋಣ ಅದೇ ಅಂಚ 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 ಇರು ಇದೆ ನೆಕ್ಸ್ಟ್ ಮ್ಯಾಚ್ ಇದಲ್ಲ ಗೊಬ್ಬರ ಬಲ್ಲು ಒಯ್ಪೋರ ಇರು ಬಲ್ಲು ಒಯ್ಪೋರಂಡ. ಬೇರೆ ಕಡೆಗಾಗಿ ಹೋದಲ್ಲೆಲ್ಲ ನೀವು ಮ್ಯೂಸಿಯಂನಲ್ಲಿ ಬೇರೆ ಬೇರೆ ವಸ್ತುಗಳನ್ನು ಕಾಣಬಹುದು, ಆದರೆ ಇಲ್ಲಿ ಒಂದು ವಸ್ತುವನ್ನು ನಿಮಗೆ ಪ್ರದರ್ಶನಕ್ಕಿಟ್ಟಿದ್ದಾರೆ ನೋಡಿ. ಇಂದು ಪೂರ ವಾಲಿಬಾಲ್ ಗೊಬ್ಬರಗೆ ಎಂತ ಗೊಬ್ಬರ ದೇವರು ಗೊತ್ತು. ಇಕ್ಕುಲು ಒಂಜಿ ಉಚ್ಚು ಬತ್ಲೆ ಕಾಲ್ಪೋರ್ ಮಾರೆ. ವಾಲಿಬಾಲ್ ಗೊಬ್ಬರ ಇದು ವಿನ್ನ ಬರ ಬರ್ಪುಣ ಎಲ್ಲ ನೆಟ್ ವಿನ್ನಾನಲ್ಲ ಸೋತುನಲ್ಲ ಬರ್ಪುಡು ವಿನ್ನಾನ ಸೋತುನ ನೆಟ್ ಬರ್ಪುಡು ಕಮೆಂಟ್ ಮಾಡು ಸೋತಾರಂದು ವಿನ್ನ ಬರ್ತಾ 100% ವಾಲಿಬಾಲ್ ವಿನ್ನ ಬರ ಗ್ಯಾರಂಟಿದ ಸತ್ಯದ ಬೇರ್ಲ ವಿನ್ನ ಪೆರ್ಗೆ ಇರ್ಲ ವಿನ್ನ ಪೆರ್ ಅಂಚ ಬಣ್ಣ all the best ಮಾತಾಡಗಳ ಎಟ್ಟೆ ಕೊಪ್ಪಲೆ ಹಲೋ ಎಟ್ಟೆ ಕೊಪ್ಪಲೆ all the best all the best ಎಟ್ಟೆ ಕೊಪ್ಪಲೆ ಮೇಕಪ್ ಆಪು ನಿಕಲ ಮೋನೆ ಪುರ ಕಪ್ಪ ಆಪುಡು ಸತ್ಯ ದೇವ್ರ ನಜ ಒಯ್ಪರ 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 ನನ್ನ ಏಪೋಗಿ ಪೋದು ಇರು ಬಲ್ಲೋ ಇಪ್ಪನ ಟೀಮ್ ದುಲೆ ಬಲ್ಲೋ ಇಪ್ಪನ ಬಲ್ಲೋ ಇಪ್ಪನ ವಾವ್ ಬಲ್ಲೋ ಇಪ್ಪನ ಟೀಮ್ ಈ ಸಲ ಕಪ್ಪು ನಿಮ್ಮದೇ. ನಮ್ಮ ತಂಡ ಶುರುವಾಗ್ತದೆ ಈಗ. ಸತೀಶ್ ನೋಡಿ ಇವತ್ತು ಕುಮಾರಸ್ವಾಮಿ ಅವರು ಮಾತಾಡ್ತಾ ಇದ್ದಾರೆ ನಮ್ಮ ಜೊತೆ. ಅಯ್ಯಪ್ಪ ಮಂದಿರ ಸತೀಶ್ ತಂಡವರು ಟೀಮು ಸ್ಟ್ರಾಂಗ್ ಇದೆ ಈಗ. ಯಾರು ವಿನ್ ಆಗ್ತಾ ಗೊತ್ತಿಲ್ಲ. ಬಹುಶಃ ಇವತ್ತು ನೀವೆಲ್ಲ ನೋಡ್ತಾ ಇರಬಹುದು ದೇವರ ಆಶೀರ್ವಾದ ದೇವರ ಆಶೀರ್ವಾದದಿಂದ ಇವತ್ತೊಂದು ಕ್ರೀಡಾಕೂಟ ಆಯೋಜನೆ ಮಾಡಿದ್ದಾರೆ. ನೀವು ಕುಮಾರಸ್ವಾಮಿ ಅವರಿಗೆ ಒಂದು ಕಾರ್ಯಕ್ರಮಕ್ಕೆ ಆಗಮಿಸಿದ್ದೀರಿ, ನಮಗೆಲ್ಲರಿಗೂ ತುಂಬ ಖುಷಿ ಆಗ್ತದೆ. ನೀವು ಆದಷ್ಟು ಬೇಗ ಬಿಸಿಲಿನಿಂದ ಹೋಗಿ, ಇಲ್ಲದ್ರೆ ಮಂಡೆ ನಿಮ್ಮದು ಖರ್ಚುತ್ತದೆ. ಏ ನಬುಲೆ ಏ ಬಲ್ಲೆ ಬೇಡ್ದುಂಬು ಡ್ರಗ್ಸ್ ದಿಯೊಂದುಲ್ಲೇರು ಬೇರ್ ಪಿದಾಯ್ ಬೇರ್ ಪಿದಾಯ್ ಮ್ಯಾಚ್ ಇರ್ದು ಪಿದಾಯ್ ಬೇ ಚಾ ಬರ್ರೆಲ್ಲ ಉಣಿಯರಲ್ಲ ಮಾತ್ರ ರಡ್ಡೆ ಏಸತಿ ಬರೀ ಇನ್ನು ಬೆಚ್ಚೊಂಡು ಮಾರೆ ಕಷಾಯ ಕಟ್ಟೆಂಡ ಕಷಾಯಕ್ಕೆ ರಾಶಿ ಬಿಡ್ತಿತ್ತಲೇ ಕಷಾಯಕ್ಕೆ. ಕಷಾಯಕ್ಕೆ ರಾಶಿ ಬಿಡ್ತೀರಿ ಮೂಲು. ನಿಕುಲು ವಾಲಿಬಾಲ್ ವಿನ್ ಆಪೆನ್ ಪಂಡರದ ವಿನ್ ಆಯರದ ಅವು ಎದುರದ ಟೀಮ್ ದಾಲ ಇಜ್ಜಾನ ಅಂಚದ ಅದ ಓಲ 25 ಪಾಯಿಂಟ್ ದೀಪ ನಿಕಲೆ ದಾಲ ಆತ ವಿನ್ ಆತಾರ ನಿಕುಲು ಆಲೆ ಕೊಡ ಅರುಣೆ ದಾದ ಕೊರ್ಪೆ ಬಂಡೆ ನೀರಿಗೆ. ಅರುಣ ಅರುಣ ಬಡದಿ ವಾಲಿಬಾಲ್ ವಿನ್ ಆತಾಲೆ ಐತಲೆ ಕೊಡು ದಾದಲ್ಲ ಉಂಡ ಗಮ್ಮತ್ತು ಏಲ್ ಬಾಲ್ದ ಚೈನ್ ಬಾಡ್ ಬಂತ ಗಂಧ ಏ ಏ ಏಲ್ ಬಾಲ್ ಅಂತ ಸಂಕಲೆ ಮಾಡುವೆಗೆ ಅಶ್ವಿನಿ ಅಲ್ಲಲ್ಲ ಅಶ್ವಿನಿ ತಾನೇ ಅಶ್ವಿನಿ ಎಂಜ ಕಷಾಯ ಅರ್ಪಣ ಶೇ ಈ ನಮ್ನೆ ಮೆಲ್ಲ ಬರ್ ಲಿಪ್ಟಿಕ್ ಪೋಪುಂಡು. ಸರ್ತಿ 25 ವರ್ಷ ಮಂದಿರ ಅಂಚೆ ಈ ಬೆಳ್ಳಿ ಹಬ್ಬ ಸಂಭ್ರಮ ಮಾಡ್ಕೊಂಡು ಎಂಕ್ಲ ಮೂರ್ದ ಮಾತಿರ್ನ ಭಗವದ್ಭಕ್ತಿರ್ನ ಆಸೆ ಅಂಚೆ ಮಾತ ಊರ್ದಾಕ್ನ ಸಹಕಾರರು ಈ ಒಂದು ಕ್ಷೇತ್ರಡು ಎಲ್ಲಂತೊಂಜಿ 7ನೇ ತಾರೀಕು ಜನವರಿ 7ನೇ ತಾರೀಕಿಗೆ ಬೆಳ್ಳಿ ಹಬ್ಬದ ಕಾರ್ಯಕ್ರಮ ವಿಜೃಂಭಣೆ ಮಾತಿರ್ನ ಸಹಕಾರ ಮಾಡ್ಕೊಂಡು ಒಂಜಿ ತೀರ್ಮಾನ ಮಾಡ್ತ. ಆ ಪ್ರಕಾರ ಇನ್ನು ಒಂದು ಪೂರ್ವ ಸಿದ್ಧತೆ ಎಲ್ಲ ಕೂಡ ಈ ಒಂಜಿ ಮಾತ ಮುಲ್ಪ ಮಾ ಆಸ್ಪಾಸ ಜನಕ್ಕೆ ಒಂಜಿ ಆಟೋಟ ಸ್ಪರ್ಧೆ ಆಲೆಕ್ಕಡು ಬೆಳ್ಳಿ ಹಬ್ಬದ ಲೆಕ್ಕ ಇನ್ನು ಆ ಕ್ರೀಡೋತ್ಸವ ಮಾತಿರಪ್ಪ ಸೇರಿದ ಏನು ಉದ್ಘಾಟನೆ ಮಾಡ್ತದೆ ಪ್ರಾರಂಭ ಮಾಡ್ತ. ಅವು ದೇವರ ಅನುಗ್ರಹ ಯಶಸ್ವಿ ಕೂಡ ನಡ್ತದೆ. ಮೆಲ್ಲ ಬರಲ್ಲ ಲಿಪ್ಸ್ಟಿಕ್ ಬೋನ್ ನಿಕಲ ಅಂದ ಸತ್ಯ ಇತ್ತೆ ಪಾಡ್ಜರ ಕಾಲೇಜ್ ಪ್ರಪೋಣ ಅಂದ very good very good very good very good. ಅಲ್ಲ ತುಲ ನಿಕಲೆ ತಿಳಿಪುನ್ ತುಲಾರ ಪಾಪ ಅಮ್ಮನ ಅವೇ ತಿಳಿಪುನ ಎಂಜ ಮ್ಯಾಚ್ ಇರ್ಬೈತು ನಿಕಲು ಹಾಂ ನಿಕಲು ಗೊಬ್ಬ್ಯಾರ ಗೊಬ್ಬ್ಯಾರ ಎಂಜಾನ್ ಮ್ಯಾಚ್ ಎಂಜಾನ್ I ನಾತ್ ಬೇಜಾಡ್ದೆ ಪನ್ಪುಂಡು ಖುಷಿ ಪಡೋಣ ಖುಷಿ ಅಣ್ಣ ಎಂಜ ಪ್ರೈಸ್ ಎಂಜಗೆ ರಿಂಗ್ ಸತ್ಯ ಗುಯಲ್ ಗುಯಲ್ ಬಾಡ್ನ ಖುಷಿ ಆಯ್ತು. ನಮ್ಮ ಇನ್ನ ಗೊತ್ತುಂಟು ಈ ಬಲ್ಲು ಇಪ್ಪು ಬಂದ ಬಲ್ಲೆ ಇಪ್ಪು ಅದೇ ಬೀಡು ಇಟ್ಲೆ ಅದೇ ದೊಡ್ಡ ಎಂಚ ವಾಲಿಬಾಲ್ ತುದು ಅಗ್ಗಜ ಕಟ್ಟ ತೀಯರ ಎಂಚ ಒಂದುಂಡು ಅದೇ ಈರು ವೈಪು ಜಾರ ಎಂಚ ನೀರು ಈರು ಬೂರ್ಯಾರ ಶಾ ಏರ್ಲ ತೂಜಾರ ಬೂರ್ನ ಖುಷಿ ಆಂಡೇರೆಗೆ ಓಲು ಶಾಲೆ ಗೊಬ್ಬರ ಓಲು ಓಲ್ ಬೇನೆ ಓಲ್ ಬೇನೆ ಒಂದುಂಡು ಬಾಲೆ ಐರೆಗೆ ಪೂಜೆ ರಡ್ಡು ಒಂಜೆ ನಿಕುಲು ವಿನ್ ಮಾರ ಅಕುಲ್ ಬೊಬ್ಬೆ ಆಡ್ತೀರ ಅವಳು ನಿಕುಲು ಬೊಬ್ಬೆ ಆಡೋಡು ಅಗಲೇ ಗೊತ್ತೇಜಿ ಇವರ ಮುಖದಲ್ಲಿ ಮಂದಾಸ ನೋಡುವ ಹುಡುಗಿ ನೋಡ್ಲಿಕ್ಕೆ ಹೋದಾಗೆ ಆಗಿದೆ ಮುಖ ನೋಡಿ ವಾ ನಾಚಿಗೆ ನೋಡುವ ಚಚ್ಚ ದಾದಾಂಡಿ ಈ ಬಂಜಿನಕ್ಲೆ ಬೇನೆ ಬೊಬ್ಬೆ ಆಡ್ಲಿಕ್ಕೆ ಪಾಡುಂತ ಮಾರೆ ಆಯ್ತಾ ಆಯ್ತಾ ಅಪ್ಪು ದಾದಾಂಡ ಅಪ್ಪು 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 ದಾದಾಂಡ್ ಅಬ್ಯಾ ನಿಕ್ಲ ಟೈಮ್ ಬಿಡ್ಪುರ ಇಂಚ ಎತ್ತನ ನಿಕುಲು ತೂ ಓಡದೆ ನಿಕುಲು ಈ ಸಾಲೆ ಪುರ ಎಂಜ ಗೊಬ್ಬು ಇತ್ತಿನ ಅಪಗ ಎಂಜ ಎತ್ತನೆ ಅದೇ ಇಂದು ಮಾತ ಇಜ್ಜಾನ್ ಈರ್ ಗೊಬ್ಬ ಒಂದಿತ್ತಾರ ಅಪ್ಪ ಎಲ್ಲಿ ಅಪ್ಪನಾಗ ಹಾಂ ಅದೇ ಇದನ್ನೇನು ಮಾತ ತೂನಾಗ ತುಂಬದ ಎಣ್ಣು ಅದೇ ಅದೇ ದೊಡ್ಡ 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 ಎಂಚ ಎಂಚ ಗೊಬ್ಬ ಅಂತಾರೆ ಇದು ಸಾಲೆ ಪೋನಾಗ ತುಂಬು ಸುಹಾಸ್ ಯಾನ್ ವೀಡಿಯೋ ವೀಡಿಯೋ ಮಲ್ಪೆರ ಪಂಡ ಆತ್ಮಹತ್ಯೆ ಮಲ್ಪೆರ ಪೋಂದ್ಲೆ ಸುಹಾಸ್ ತುಲೆ ಓಯ್ ಓಯ್ ನೆತ್ತ ಮೋನೆ ಅಂಡು ನೆತ್ತ ಮೋನೆ ಅಂಡು ನೆತ್ತ ಮೋನೆ congratulation happy baby shower happy wedding anniversary ದಾದಾಂಡಿ ರೇಗೆ ಬಾಬಾ ಬಾಬಾ ದಾದಾಂಡ್ ಬಾಬಾ ಈರ್ ದಾನೆ ತೀರು ತೀರೆಗೆ ಈರ್ ಬಲ್ಲು ಒಯ್ತಿನ ಅತ್ತ ಬಲ್ಲು ದೆತ್ತೊಣ್ಣ. ವಾವ್ ಅಶ್ವಥ್ ನಮ್ಮ ಕಾಂತಪ್ಪ ಪೂಜಾರಿ ಅವರ ಪುತ್ರ ದಾದಾಂಡ್ ಬಾಳೆರಿಗೆ ಈರ್ ಒಯ್ತ ಟ್ಲಾಕ್ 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 ಡಕ್ ಟ್ಲಾಕ್ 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 ದಾದಾ ದಾದ ಎಂದು ದಾದಾ ಸ್ವಲ್ಪ ಟ್ವಿಸ್ಟ್ ಆಗಿದೆ. ಏರೇ ಪೂರ ಮೋನೆ ತೂಯರನ್ನು ಮೋನೆ ತೂಲೆ ಬಲೆ ನೇ ಮೋನೆ ತೂಯರತ್ನಗಳು ಬಲೆ ಯಾರನ್ನ ಮಂಡೇರ್ ತುನ್ನಾನು. Congratulation happy baby shower. ಇನ್ನಿತ match ಪೂರ ಖುಷಿ ಅಣ್ಣ ನಿಕ್ಲೆಗ್ ಬಾರಿ ಖುಷಿ ಅಣ್ಣ ಮಸ್ತ್ ಖುಷಿ ಅಣ್ಣ ಜಾಲಿ ಅಣ್ಣದ ಜಾಲಿ ಅಣ್ಣ ಜಾಲಿ ಅಣ್ಣ ಇಂಥ ಗೇಮ್ಸ್ ಫ್ರೆಂಚ್ ಅಣ್ಣ ಜಾಲಿ ಜಾಲಿ ಅಣ್ಣ ಜಾಲಿ ಯಾನ್ ಬಲ್ಲು ಹೋಯ್ತು ನಮಗೆ ಏನೋ ನಿಕ್ಲು ಹೋಯ್ಬೋದು ಸೋಕಾದ್ರ ಈರು ಹೋಯ್ತಿದ್ಯಾರು ಓಲ್ ಎಕಡೆ ಹೋಯ್ಪಂಡ ಹೋಯ್ತದ ಹೋಯ್ಜಿ ಈರು ಬಾಟುಗಳು ಒಂದು ವೀಡಿಯೋ ಐತಿ ನಾನು ವೀಡಿಯೋ ಐತೆ ಸುರು ವೀಡಿಯೋ ಐತೆ ಪಕ್ಕ ಬಲ್ಲು ಐತೆ ಓನಸ್ ಎಂಚಾತ್ರಿ ಐನ್ ಎಕಡೆ ಈತ ಬಂಗೋಡು ಬರೋಡ ಎಕಡೆ ಬಂತಲ್ಲ ಬ್ಯಾ ಪೋತೆ ಆರು ಎಕಡೆ ಸುಮಾರು ಬಂಡೇರು ಪಾಪ ಆರು ಮಸ್ತ್ ಪಾತೀರಿ ಅರಿ ನಾನೇ ಮಂಡ್ಯ ಚುರ್ಕೊಳ್ಳೋದೀನಿ ಗ್ಯಾಸ್ ಬೈಜ ಈ ತಿಂಗಳ್ದ ನಾನೇ ಮಂಡ್ಯ ಚುರ್ಕೊಳ್ತೀನಿ ಗ್ರೂಪ್ದ ಮೀಟಿಂಗ್ ಉಂಡಾ ದಾನೆ ಅಲ್ಲ ಅವೇ ಮೀ ಮಂಡ್ಯ ಹೆಚ್ಚ ಹಾಂ ಖುಷಿ ಜಾಲಿ ವೆರಿ ಗುಡ್ ದೊಡ್ಡ ನಾನು ಸುರುಕು ಮಾಡು ದೊಡ್ಡ ದೊಡ್ಡ ಬೊಕ್ಕ ದೊಡ್ಡ ಏಪಲ್ಲ ಖುಷಿ ಟಿಪ್ಪೋಡು ತೆಲ್ತು ಇಪ್ಪೋಡು ತೋರ ತೆಲಿಪ್ಲಿಗೆ ಜಿಂಜ ಒಂತೆ ಒಂತೆ ಒಂಜಿ ಕಾಲು ಕೆಜಿ ದಾತು ಅಶ್ವಿನಿ ಎಂಚಾಂಡ್ ಹೌದಾನೆ ಅದು ಬೇಜಾರು ಬೇರೆ ಬೈಯಡ್ ಬತ್ತೀನಿ ಚಾತ ಬುರ್ದು ಬೈದೇರು ಎಂಚಾಂಡಿ ಓಲಿ ನೀರು ತೂತಿನ ಹೋಯ್ತೀನಿ ಚಂದ ಉಂಟು ಲೈವ್ ಉಂಟು ಎಂಚಾಂಡ್ ಎಂಚಾಂಡ್ ಹಾಂ ಶೋಕಣ್ಣ ಖುಷಿ ಅಣ್ಣ ಎಂಚಾಣದೆ ಈತ್ತೆ ಬತ್ತೀನಿ ಅಂದದ ದೊಡ್ಡ ಎಂಚಾಂಡ್ ದೊಡ್ಡ ಖಾಲಿ ತೆಲಿಕ್ಕಿಡ ಬಂಡೇರು ಖುಷಿ ಅಣ್ಣ ದೊಡ್ಡ ಎಂಚಾಂಡ್ ತುಯ್ಯಾರ ಗೇಮ್ಸ್ ಮಾತಾ ತುಯ್ಯಾರ ಒಣಸ್ಪುರ ಜಾಲಿಯಾ ಆಯ್ತು ಸಾರು ಎಂಚಾಂಡ್ದೆ ಅಲ್ಲ ಅಲ್ಲ ಅಡ್ಡ ಬುಡ್ತೀನಿ ಎಂಗ್ಳಿಗೆ ಗೊತ್ತಾ ಖುಷಿ ಅಣ್ಣ ತೂತು ಖುಷಿ ಅಣ್ಣ ಹಾಂ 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 ಎಂಚಾಂಡ್ ಪನ್ ಪಾತಿರ್ಲಿ ಸೇ ನಿಕುಲು ಪೋಡಿಯವರು ಜಾಗದ ರೆಕಾರ್ಡ್ಸ್ ಕೇಳಲೆ ಕಾವಲ್ ಪೋರ ನಿಕುಲು ಬಲೆ ಕೊಂಚ ಪಾಪ ಡಬ್ಬಿ ಬತ್ತೊಂದು ತಿರ್ಗೋದ ಬಲೆ ಕೊಂಚ ಡಾಕ್ಟ್ರ್ ಮೇಲೆ ಪಾತಿರುವನೆಲ್ಲ ಏತ್ ಜನಕ್ಕೆ ಮರ್ದು ಗೋರಿ ಅದೇ ಏತ್ ಜನಕ್ಕೆ ಏತ್ ಜನಕ್ಕೆ ಮರ್ದು ಗೋರಿಯ ಏತ್ ಜನಕ್ಕೆ ಗೊತ್ತಿ ಈ ಒಂಜಿ ಉಸಾರಿ ಜನಕ್ಕೆ ತಿಳಿಪುಣದೆ ಮಂಡ್ಯ ಚುಡುಪೋಡು ಪಾಪ ಬೇಜಾರ್ದಕ ಬೇಜಾರ್ದಕ ಅಲೆ ಹುಷಾರಿಲ್ಲ ಬಾಗಿದಾಗಲೂ ಹುಷಾರಿದ್ದ ಹಾಂ ಬೇರೆ ಬೈದಿರ್ತ ಬಾಲೆ ಬತ್ತೊಂದು ಎಂಚಾಂಡೆ ಖುಷಿ ಅಂಡೆ ತುಯ್ಯಾರ ಹಾಂ ಖುಷಿ ಅಣ್ಣ ಗೊಬ್ಬ್ಯಾನೆ ಎಂಜ ಗೊಬ್ಬ್ಯ ಎಂಜ ಲೂಡ ಬೊಕ ವೈಟ್ ಮಾತ್ರ ಪ್ರೈಸ್ ಉಂಟು ಪೂರೆಟ್ಲ ಪ್ರೈಸ್ ಉಂಟು ಅದ ವಾಲಿಬಾಲ್ ದಫನ ರಡ್ಡೆ ಟೀಮ್ ಇತ್ತಿನದ ಫಸ್ಟ್ ಸೆಕೆಂಡ್ ನಿಕುಲ್ ಬಲ್ದೆ ತೊಂಡಾರಾ ಬಲ್ದೆ ತೊಂದ್ಲೆ ಬಲ್ದೆ ತೊಂದ್ಲೆ ಅದು ಅದು ಒಯ್ಪೇರೆ ಬಲ್ದೆ ತೊಂದ್ಲೆ ಅಗ್ಗ ಅಗ್ಗಜಗಡದ ಫೈನಲ್ ಪಂದ್ಯಾಟ. ಕಂಗ್ರಾಚುಲೇಷನ್ಸ್, ಹ್ಯಾಪಿ ಬೇಬಿ ಶವರ್ ನಿಕ್ಲೆಗ್. ಕ್ಯಾಪ್ಟನ್ ನಕುಲ್ಲೇರು ಫಸ್ಟ್ ಸೆಕೆಂಡ್ ಲಾತೇರು ಏರು ಸೆಕೆಂಡ್ ಲಾರು ಸಾರಿ ಆರು ಆರು ದಾದ ತುಲೆ ಆರು ಬೇಜಾಡ್ ತುಲ ಬೇಜಾಡ್ ಓಡಲ್ಲ ಪೋಯಿರಾರು ಆಯ್ನಿ ಅಕ್ಕ ಜಕ್ಕಡು ಫಸ್ಟ್ ಆತೇರು ಎಂಚ ಹೋಯ್ತಾರೆ ದಾದ ಪಲ್ಲೆ ವಿಷಯ ಬಚ್ಚಿನ ಎಂಚಾಂಡು ಎಡ್ಡೆ ಹೋಯ್ತಾ ಅಣ್ಣ ಕೈ ಒಂಚೂರು. ಅಣ್ಣ ಖುಷಿ ಅಂడి ಇರೇ ಇರೇ ಒಂಜಿ ಎಲ್ಲ ಪ್ರೈಸ್ ದಿಕ್ಕುನು ಅದೇ ಎಲ್ಲ ತಿಕ್ಕುನ. ಹಾ ಎಲ್ಲ ತಿಕ್ಕುನು. ಏತ್ ಜನ ಇರ್ತಾರೆ ನೆಡ್ ತುಂಬ ಓಲಲ್ಲ ಒಯ್ತಾರಾ? ಹೋಯ್ತು ಒಂದಿಲ್ಲ. ಬೀಡಿ ಒಯ್ದಾರಾ? ಬೀಡಿ ಒಯ್ದಾರಾ? ನೀರು ಒಯ್ದಾರಾ? ನೀರು ಒಯ್ದ. ಪೊಡಿ ಒಯ್ದಾರಾ? ಇದ್ದಾರಾ? ಇನ್ನು ವಿನ್ ಆತಾರೆ ನಿಂಗೆ ಖುಷಿ ಅಲ್ಲ ದಿಕ್ಲು ಮಾತ ಟೀಮ್ ದಾಗ ಲೋಲ್ ಪೂರ ಬೊಬ್ಬೆ ಆಡ್ಲಿ ಹೊರ ಜೋರು. ಲಾಸ್ಟ್ ರೆಡಿ 1 2 3 ತುಲೆ. ಇನಿ ಅಯ್ಯಪ್ಪ ಮಂದಿರದ ನಮ್ಮ ನೆಕ್ಕರಗುಳಿ ಮುಲ್ಪದ ಪೂರಾ ಬೆಳ್ಳಿ ಹಬ್ಬದ ಪ್ರಯುಕ್ತ ಕ್ರೀಡಾಕೂಟ ಇತ್ತು ಆಯ್ತು. ಪೂರ ಭಾಗವಹಿಸಿದ ಅಂಚಿನ ಜೋಶು ಕಾಂಡೇರ್ದ ಭಯ ಮುಟ್ಟಲ್ಲ ಒಂದೇ ಲೆಕ್ಕ ಎತ್ತಲು ಜೋಶ್ ಎಂಚೆತ್ತರು ಬಂದಾಗ ರೆಡಿ 1 2 3 ಎಸ್ ಪಟ ಪಟ ಗಾಳಿ ಪಟ ಇನಿ ಏನ ಎಂಟು ಪಾತ್ರನ ಅವಕಾಶ ಕೊಡ್ತೀರಿ ಮಲ್ಲಜ್ಜಿ. Ready 1 2 3 thank you, thank you so much. Like ಮಲ್ಪ್ಲೆ, share ಮಲ್ಪ್ಲೆ, subscribe ಮಲ್ಪ್ಲೆ, ನೆನ್ಪುಡು ಬೆಲ್ ಬಟನ್ ಒತ್ತಲೆ. Okay, thank you. Bye bye bye. Bye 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 ಮಾತಾಡ.